ಮಂಗಳೂರು ವೇಗಸ್ ಫಿಲಮ್ಸ್ ಲಾಂಛನದಲ್ಲಿ ತಯಾರಾದ ಕೋಸಲ್ವುಡ್ನ ಹಿರಿಯ ಹೆಸರಾಂತ ಸಾಹಸ ನಿರ್ದೇಶಕ ರಾಮ್ ಬಿ ಶೆಟ್ಟಿ ನಿರ್ದೇಶನದ ಏರೆಗಾವಿಯ ಕಿರಿಕಿರಿ ತುಳು ಸಿನಿಮಾದ ಪ್ರಥಮ ಪ್ರದರ್ಶನ ನಗರದ ಭಾರತ್ ಮಾಲ್ನಲ್ಲಿ ನಡೆಯಿತು. ನಿರ್ಮಾಪಕ ಪ್ರಕಾಶ್ ಪಾಂಡೇಶ್ವರ ದೀಪ ಬೆಳಗಿಸುವ ಮೂಲಕ ಚಿತ್ರಕ್ಕೆ ಶುಭ ಕೋರಿದರು. ಚಿತ್ರ ನಿರ್ದೇಶಕ ರಾಮ್ ಬಿ ಶೆಟ್ಟಿ ಚಿತ್ರದ ಕುರಿತು ಮಾತನಾಡಿ, ಕೊರೋನಾ ಸಂಕಷ್ಟ ಕಳೆದು ಏರೆಗಾವಿಯ ಕಿರಿಕಿರಿ ತುಳು ಚಲನಚಿತ್ರ ಬಿಡುಗಡೆಗೊಂಡಿದೆ. ಚಿತ್ರ ಪ್ರೇಮಿಗಳು ಚಿತ್ರವನ್ನು ನೋಡಿ ಪ್ರೋತ್ಸಾಹಿಸುವಂತೆ ಮನವಿಯನ್ನ ಮಾಡಿದರು. ನಾಯಕ ನಟ ಮೊಹಮ್ಮದ್ ನಯೀಮ್ ಹಾಗೂ ನಾಯಕಿ ನಟಿ ಐಶ್ವರ್ಯ ಹೆಗ್ಡೆ ಚಿತ್ರ ಪ್ರೇಮಿಗಳ ಪ್ರೋತ್ಸಾಹ ತಮ್ಮ ಮೇಲೆ ಇರಲಿ ಎಂದರು. ನಿರ್ಮಾಪಕ ರೋಷನ್, ಕಾರ್ಯಕಾರಿ ನಿರ್ಮಾಪಕಿ ನಿಧಿ, ಹಿರಿಯ ಚಿತ್ರ ನಟಿ ಸರೋಜಿನಿ ಶೆಟ್ಟಿ, ಕಲಾವಿದರಾದ ಸಂದೀಪ್ ಶೆಟ್ಟಿ, ಸಾಯಿ ಕೃಷ್ಣ, ಸಾಹಿತ್ಯ ಹಾಗೂ ಸಂಭಾಷಣೆಕಾರ ಶೇಖರ್ ಸೇರಿದಂತೆ ಚಿತ್ರರಂಗದ ಪ್ರಮುಖರು ಉಪಸ್ಥಿತರಿದ್ದರು. ತೂರಾಗ ಹೆಂಗೆ ಭಾರಿ ಖುಷಿ ಅವನು ಬಂದ ಎಡ್ಡ ಫಿಲಿಮ್ ಒಂಜಿ ರಿಲೀಸ್ ಆಪುನ ಆಯ್ತು ಒಂಜಿ ಪ್ರೀಮಿಯರ್ ಆಪುನೆಲ್ಲ ಒಂಜಿ ಗೌರವದ ವಿಷಯ ಆ್ಯಂಡ್ ಎಡ್ಡ ತೋಜುನೆ ಹೆಂಗೆ ಆ್ಯಂಡ್ ಈ ಸಿನಿಮಾ ನಡಪುನೆ ಜನಗಳು ಹೊರ ತೂದು ಪೋಂಡ ಮೌತ್ ಪಬ್ಲಿಸಿಟಿ ಮಲ್ಪುವೇರು ಸಿನಿಮಾ ಎಡ್ಡಂಡು ತೂಲೆ ಪಂಡದು ಅಂಚದು ಹೆಂಗೆ ಒಂಜಿ ಖುಷಿ ಉಂಟು. ತುಂಬ ಲೈಕ್ ಉಂಟು. ಈಗ ಹೋಪ್ ಮಾಡಬೇಕಷ್ಟೇ ಜನ ಹೇಗೆ ರಿಯಾಕ್ಟ್ ಮಾಡ್ತಾರೆ ಇದಕ್ಕೆ. ಥ್ಯಾಂಕ್ಸ್ ಟು ಡೈರೆಕ್ಟರ್ ರಾಮ್ ಶೆಟ್ಟಿ ಸರ್. ಅದೇ ನನಗೆ ಪ್ರೊಡ್ಯೂಸರ್ ಸಪೋರ್ಟಿಂಗ್ ಕೊಟ್ಟರೆ ಅಂದರೆ ಮಾಡಿಬಿಟ್ಟೆ ಸಬ್ಜೆಕ್ಟ್ ಆಗಿದೆ. ಟೀಮೇ ಒಳ್ಳೇದಿತ್ತು, ಇಷ್ಟು ಲೈಕ್ ಇತ್ತು ಅವ್ರು. ನೋಡಬೇಕು, ಸಿನಿಮಾ ಚೆನ್ನಾಗಿ ಬಂದಿದೆ. ಅವ್ರ ರಿಸಲ್ಟ್ ಕೂಡ ವೆಯ್ಟ್ ಮಾಡ್ತಾಯಿದ್ವಿ. ಇಷ್ಟು ದಿನ ಎಕ್ಸಾಮ್ ಬರ್ತಿದ್ದೀವಿ, ರಿಸಲ್ಟು ವೆಯ್ಟ್ ಮಾಡ್ತಾಯಿದ್ವಿ. ನೋಡಬೇಕು ಏನಾಗುತ್ತೆ ಅಂತ ಅಂದ್ಬಿಟ್ಟು. ಫುಲ್ ಆಫ್ ಕಾಮಿಡಿ ಇದೆ. ಸೊ ದುಡ್ಡು ಕೊಡೋರಿಗೆ ಅಂತ 100% ಲಾಸ್ ಅಂತ ಆಗಲ್ಲ. ಚೆನ್ನಾಗಿ ಬಂದಿದೆ. ಫ್ಯಾಮಿಲಿ ಎಲ್ಲರೂ ನೋಡ್ಬೋದು. ಮತ್ತು ರಾಮ್ ಶೆಟ್ಟಿ ಸಿನಿಮಾ ನಿಮ್ಗೆ ಗೊತ್ತಲ್ವಾ, ಸೊ ಬೇರೇನೂ ಹಾಕಲ್ಲ, ಫುಲ್ ಆಫ್ ಕಾಮಿಡಿನೇ ಇದು. ಸೊ ಅವ್ರ ಪಾಸ್ಟ್ ಮೂವಿಗಿಂತ ಡಿಫ್ರೆಂಟ್ ಆಗಿದೆ ಈ ಸಿನಿಮಾ ಫುಲ್ಲಾಗಿ ನೋಡ್ಬೋದು. ಬಂದು ಸಿನಿಮಾ ನೋಡಿ ಆಶೀರ್ವಾದಿಸಿ ಅಷ್ಟೇ ಹೇಳಕ್ಕೆ. awesome मस्त ಎಡ್ಡೆ ಆತುಂಡು ಫಿಲ್ಮ್. ಪ್ಲೀಸ್ ತೂನಾಗ ಗೊತ್ತಾಪುಂಡಿರೇಗ ತೋ ಫಿಲ್ಮ್ ತೂಲೆ ಬೊಕ್ಕ ರಿವ್ಯೂ ಕೊಲ್ಲಿ. ಆ್ಯಕ್ಚುಲಿ ಮಸ್ತ್ ಟೈಮ್ ಬೊಕ್ಕ ಒಂಜಿ ತುಳು ಫಿಲ್ಮ್ ಉಂಡತೆ ಒಂಜಿ ಈ ಲೆವೆಲ್ಡ್ ಡೈರೆಕ್ಷನ್ ಬೈದಿನಿ. ತೋ ಪ್ಲೀಸ್ I'm feeling excited, a bit nervous because lockdown the book on the first release and hoping for the best. Pura jana mast bangad maldir. I hope it result baru pand. ಈ ಫಿಲ್ಮದ ಬಗ್ಗೆ ಏನು ಪನ್ಪೆ ಬನ್ನಾಗ ಏರೆಗಾವಿಯ ಕಿರಿಕಿರಿ ಒಂಜಿ ಹೊಸ ಯುವ ನಿರ್ಮಾಪಕಿ ರೋಷನ್ ವೇಗಸ್ ಭಾರಿ ಒಂಜಿ ಮಹತ್ವಾಕಾಂಕ್ಷೆ ದೀದು ಪನ್ನಗ ತುಳು ಜನಕ್ಕಲಿಗೆ ಒಂಜಿ ಎಡ್ಡೆ ಸಿನಿಮಾ ಕೊರೋಡು ಪನ್ಪಿನಂಚಿನ ಒಂಜಿ ಉದ್ದೇಶೋಡು ಸಿನಿಮಾ ಮಲ್ದೇರು ಬೊಕ್ಕ ನೆಟ್ ಬಾಲಿವುಡ್ಡು ಮಲ್ಲ ಪುದರ್ ಪಡಿನಂಚಿನ ಸ್ಟಂಟ್ ಮಾಸ್ಟರ್ ಅದು ಬಾಲಿವುಡ್ ರಾಮ್ ಶೆಟ್ಟಿನತ ನಿರ್ದೇಶನ ಮಲ್ದೇರು ಬೊಕ್ಕ ವಿ ಮನೋಹರ್ ನಂಚಿನ ಖ್ಯಾತ ಸಂಗೀತ ನಿರ್ದೇಶಕರು ಉಳ್ಳೇರು. ರವಿ ಸರ್ ಅಂದದು ಬಾಲಿವುಡ್ ಹಿಂದಿಡು ಮರಾಠಿ ನೆಟ್ಟು ಮಾತ ಒಂಜಿ ಕ್ಯಾಮ್ರಾಮ್ಯಾನ್ ಆದ ವರ್ಕ್ ಮಲ್ದಿನ ರವಿ ಸರ್ ಉಳ್ಳೇರು ಬೊಕ್ಕ ಎಡಿಟ್ ಟೆಕ್ನಿಷಿಯನ್ಸ್ ಉಳ್ಳೇರು. ಐದಲ ಮಲ್ಲ ಕಲಾವಿದರು ಪೂರ ಕೂಡುವಿಕೆಡು ಇಂದು ಈ ಸಿನಿಮಾ ಆತಂಡು ಮಸ್ತ್ ಖುಷಿ ಆವೊಂದುಂಡು, ಭಾರಿ ಖುಷಿ ಆವೊಂದುಂಡು. ಒಂಜಿ ಕೊರೋನಾ ಲಾಕ್ಡೌನ್ ರಡ್ಡ್ ವೇವ್ ಅವಲ ಅವು ಬತ್ತಿನ ಹಿಡ್ದು ಬೊಕ್ಕ ಒಂಜಿ ಬಂಜಾರ ತಿಲಿಪೆರ ಜನಕ್ಲಿಗೆ ಒಂಜಿ ಎಡ್ಡೆ ಒಂಜಿ ಪ್ರಾಡಕ್ಟ್ ಬರೋದೊಂದು ಪನಿಯರ ಮಸ್ತ್ ಖುಷಿ ಆವೊಂದು. ನಿಂಗೆ ದೇವನಗ ಭಾರಿ ಖುಷಿಡ್ ರಾಮ್ ಶೆಟ್ರು ಭಾರಿ ಮೋಕೆಡ್ ಮಲ್ದಿನ ಚಿತ್ರನ ಪಿಕ್ಚರ್ ಆರು ಮಲ್ದಿನ ದುಮ್ಮುದ ಪಿಕ್ಚರ್ ಹಿಡಿದು ಒಂದು ಮಸ್ತ್ ಡಿಫ್ರೆಂಟ್ ಆದುಂಡು. ಒಂಜಿ ಸ್ಟೋರಿ ಕಾಮಿಡಿ ಪೂರ ಮಿಕ್ಸ್ ಆದುಂಡು. ಬೊಕ ನಮ್ಮ ತುಳುನಾಡದ ಮಾತ ಕಾಮಿಡಿ ಆ್ಯಕ್ಟರ್ ನಗುಲು ಒಳ್ಳೆರು ಅಂಚಾದ ಎಡ್ಡೆ ಬೈದಿನಿ ನನ್ನ ಜನಕುಲೆಗೆ ಎಂಚಾಪುಂಡು ತೋಡು ಅಂಚಾದ ಫುಲ್ ಎಕ್ಸೈಟೆಡ್ ಉಂಡು. ಸೂಪರ್ ಫಿಲ್ಮ್, ಚೆನ್ನಾಗಿದೆ, ಎಲ್ಲರೂ ನೋಡ್ಬೋದು. ಒಳ್ಳೆ ಎಂಜಾಯ್ಮೆಂಟ್ ಇದು. ಇತ್ತ ಒಂಜಿ ಪನ್ನಗ ಸ್ಟೋರಿ ಲೆಡ್ಡೆ ಉಂಡು ಒಂಬ ಹಾಸ್ಯಕ್ಕೆ ಪೂರ ಮಸ್ತ್ ಒತ್ತು ಕೊಡ್ತೇರು. ಅರವಿಂದ್ ಬೋಡಾರ್ ಆವಡು ನೆನ್ಪಡೆಲ್ಲ ಆಡು ಹಾಸ್ಯಕ್ಕೆ ಮಸ್ತ್ ಒತ್ತು ಕೊಡ್ತೇರು. ಫಿಲ್ಮು ಬೊಕ್ಕ ನವೀನ್ ಪಟೇಲ್ ಮಸ್ತ್ ಡಿಫ್ರೆಂಟ್ ರೋಲು ಎಡ್ಡೆ ಮಲ್ದಿರಿ ಬೊಕ್ಕ ಸಾಯಿ ಕೃಷ್ಣ ರೋಲ್ ಮಸ್ತ್ ಎಡ್ಡೆ ಉಂಡು. ಬೊಕ್ಕ ಹೀರೋ ಫಸ್ಟ್ ಆಫ್ ಆಲ್ ಫಸ್ಟ್ ಫಿಲ್ಮ್ ಮೋಸ್ಟ್ ಮಸ್ತ್ ಶೋಕ್ ಮಲ್ದಿರು ಮಸ್ತ್ ಅರಿಗೆ ಮಸ್ತ್ ಒಂದು ನನ್ನ ತುಳು ಫಿಲ್ಮ್ ಒಂಜಿ ಎಡ್ಡೆ ಕನ್ನಡ ಫಿಲ್ಮ್ಗಳ ಪೋಲಿ ಎಡ್ಡೆ ಆ್ಯಕ್ಟರ್ ದೊಂಡ ಬೇನೆ ತಾತಂಡು ತೆಲ್ತಿದ್ದೆ ಒಂಜಿ ನೆಕ್ಸ್ಟ್ ಪೋನಾಗ ಒಂಜೆಲ್ಲ ಬಾಟ್ಲಿ ತೋಬನೆ ನೀರ್ದ ಅವಡು ತುಳು ಪಿಕ್ಚರ್ ಸೂಪರ್ ಪಿಕ್ಚರ್ ತುಲೆಕಂಡು ಮಸ್ತ್ ಜನ ಮನ್ಸ ತೂವೇರು ಫೈಟಿಂಗ್ ಮಸ್ತ್ ಏರೆಗಾವಿ ಕಿರಿಕಿರಿ ಮಸ್ತ್ ಖುಷಿ ಆತಂಡೆ.
ರೋಷನ್ ಅವ್ರನ್ನ ನಿರ್ಮಾಣದ ಆತನೆ ಭಾರಿ ಖುಷಿ ಜೋಕ್ಲೆ ಮಸ್ತ್ ಖುಷಿ ಆಪನ ಚಿತ್ರ ಮಾತೆಲ್ಲ ತೂದು ಸಪೋರ್ಟ್ ಅನ್ಬ್ಲೆ ಮಾತೆಲ್ಲ ಮೆಸೇಜ್ ಕೊಡುವಂಥ ಮೂವಿ ಆಗಿದೆ, ಉತ್ತಮವಾಗಿದೆ. ಅಣ್ಣ ಅಣ್ಣ ಒಳ್ಳೆ ವಿಲನ್ ಪಾರ್ಟ್ ಮಾಡಿದ್ದಾನೆ, ಒಳ್ಳೆ ಹಿಟ್ ಆಗಲಿ. ಚೆನ್ನಾಗಿದೆ, ಸೂಪರ್. ಎಡ್ಡ ಮೂವಿ ಮಾತ್ರ ಸ್ಟೋರಿ ಇರ್ತದೆ, ಕಾಮಿಡಿ ಇರ್ತದೆ, ಮಾತೆಲ್ಲ ಆಕ್ಟಿಂಗ್ ಇರ್ತದೆ, ಹೀರೋ ವಿಲ್ಲನ್ ಮಾತೆಲ್ಲ ಬರ್ಲಾತದೆ, ಮಾತೆಲ್ಲ ಇಟ್ಸ್ ಎ ವರ್ತ್ ವಾಚಿಂಗ್ ಮೂವಿ.